ಹಾಯ್ ಯಾನಿನಿ ಟುಡೇ ದಿಕ್ಕೆಲ್ಡ್ ಕೋರಿದ ರಸ ಮಲ್ತೊಂದುಲ್ಲೆ ಅವ್ಲ ಬಿಸಲೆಡ್ ಮಲ್ತೊಂದುಲ್ಲೆ ಯಾನ್ ಮಣ್ಣದ ಬಿಸಲೆಡ್ ಇನಿ ಯಾನ್ ಮಲ್ದಿನ ಕೋರಿದ ನಿಗಲೆ ಗಸಿಲ ಮಲ್ಪರೆ ಆಪುಂಡು ನೆಟ್ ರಸಲ ಮಲ್ಪರೆ ಆಪುಂಡು ಅವೆನ್ ಯಾನ್ ಎಂಚ ಮಲ್ದೆ ಪಂತ ನಿಗಲ್ನೊಟ್ಟುಗು ಶೇರ್ ಮಲ್ಪುವೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ನಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ಮಲ್ದಿನ ಕೋರಿದ ಗಸಿ ಆವಡ್ ಕೋರಿದ ರಸ ಆವಡ್ ದಪ್ಪ ಮಲ್ತುಂಡ ಗಸಿ ಟೈಪ್ ಆಪುಂಡು, ಇಂತ ತೆಳು ರೊಟ್ಟಿ ತಿನ್ರೆಗ್ ಮಲ್ತುಂಡ ರಸ ಟೈಪ್ ಆಪುಂಡು. ಅವೆನ್ ಯಾನ್ ಎಂಚ ಮಲ್ದೆ ಪಂದ್ ಇತ್ತೆ ತೂವೊಂದು ಬಲ್ಲೆ. 1 ಕೆಜಿ ದಾತ್ ಟೈಸನ್ ಕೋರಿಗೆ ತಂದೆ ಇತ್ತೆ ಇತ್ತೆ ಐಕ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲಡು ಬ್ಯಾಡಗಿ ಮುಂಚಿ 17 12 ಧನಿಯಾ ಬೊಕ ಮಂಜಲ್ದ ಪೊಡಿ, ಜೀರಾ, ಬೆಳ್ಳುಳ್ಳಿ ಬೊಕ ನೀರುಳ್ಳಿ ಬೊಕ ಗರಂ ಮಸಾಲ, ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ಎಡ್ಡೆ ಮುಂಚಿ ಪೂರನ್ನು ಫ್ರೈ ಮಲ್ದಿನ ಬೊಕ ಒಂಚೂರು ತಾರಾಯಿ ಈತೆನ ಒಂಜಿ ಸಪ್ರೇಟ್ ಆದ್ ಗ್ರೈಂಡ್ ಮಲ್ಪೊಡು. ಐಡ್ ಬೊಕ್ಕ ಒಂಜಿ ಐನಾಚಿ ಬ್ಯಾಡಗಿ ಮುಂಚಿ, ಜೀರಾ, ಧನಿಯಾ ಬೊಕ ಒಂಚೂರು ನೀರುಳ್ಳಿ ಬೊಕ ತಾರಾಯಿನ ಸಪ್ರೇಟ್ ಆದ್ ಗ್ರೈಂಡ್ ಮಲ್ಪೊಡು. ಒಂದು ಫಸ್ಟ್ ಗ್ರೈಂಡ್ ಮಲ್ದಿನ ಮಸಾಲ, ಜಾಸ್ತಿ ಮಸಾಲ ಇತ್ತಿನೇನು ಗ್ರೈಂಡ್ ಮಲ್ತೊಂದೆ ಬನ್ನ ಮಂಜಲ್ದಂಚ ಬೆಯ್ಯರ ದೀವರೆಗೊಂದು. ಇತ್ತೆ ಕೋರಿಗೆ ಫಸ್ಟ್ ಯಾನ್ ಕಡಿದೀತಿನ ಮಸಾಲನ್ ಪಾಡೊನ್ವೆ. ಮಸಾಲ ಪೂರ ಪಾಡೊಂಡೆ ಇತ್ತೆನೆಕ್ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಪಾಡುವೆ. ನೆಕ್ ಎಂದಲ್ಲ ಎಣ್ಣೆ ಪಾಡೊಂದಿಜ್ಜಿ, ಒಗ್ಗರಣೆಡು ಬೆಯ್ಯರ ದೀವೊಂದಿಜ್ಜಿ. ಇತ್ತೆ ನೆಕ್ ಯಾನ್ ರುಚಿಗೆ ಬೋಡಾಯಿನತ್ ಉಪ್ಪು ಪಾಡುವೆ. ಯಾನ್ ಕಲ್ಲುಪ್ಪು ಪಾಡೊಂದುಲ್ಲೆ ನೆಕ್. ಇತ್ತೆ ಒಂದೆ ನಾನು ಕೈಟೆ ಸರಿ ಮಿಕ್ಸ್ ಮಲ್ಪುವೆ. ನೆಕ್ ಇದ ಮುಟ್ಟ ಯಾನ್ ಚೂರ್ಲ ನೀರು ಪಾಡ್ದಿಜ್ಜಿ. ಅರೆಪುನ್ ಪೂರ ಸರಿಯಿಟ್ಟು ಕೋರಿಗೆ ಮಿಕ್ಸ್ ಮಲ್ಪೊಡು. ಒಂದೇನು ಸರಿಯಾದ ಮಿಕ್ಸ್ ಮಲ್ತೊಂಡೆ. ಯಾನ್ ನೆಕ್ ನೀರು ಪಾಡ್ದು ಜೊತೆ ನೀರಿತ್ತ ಒಂಚೂರು ಕೈ ದಿಕ್ಕದೆ ಅಡಿಗೆ ಅರಿಪುದ ನೀರು ಒಂಚೂರು ಪಾಡೊಂದುಲ್ಲೆ. ದಾಯ ಪಂಡ ಕೋರಿ ಬೆಯ್ಯನ ಕೈಟ್ ನೀರು ಬಿಡ್ಪುಂಡು. ಇತ್ತೆ ಒಂದೇನು ಯಾನ್ ಕಂತದ ದಿಕ್ಕೆಲ್ಡ್ ದಿಯೆ ಬೆಯ್ಯರೆಗ್ ಅಂಚನೆ ತೂ ಮಲ್ತೊಂದುಲ್ಲೆ. ಯಾನಿನೆ ದಿಕ್ಕೆಲ್ಡ್ ಮಲ್ಪುಗ ಪಂದ್ ಕೋರಿದ ಕೈಪು ಮಣ್ಣ ಬಿಸಲೆಡು ದಿಕ್ಕೆಲ್ಡ್ ಮಲ್ತನ ಬಾರಿ ರುಚಿ ಆಪುಂಡು. ಅಂಚ ಇತ್ತೆ ನೆಕ್ ತೂ ಮಲ್ಪುವೆ. ಒಲಿ ಪೂರ ಪೊತ್ತಾದಿಂಚ ಪಟಾಪಟ ದಿಂಡ ಬೇಗ ತೂಲರ್ಲುಂಡು ಸಪುರ ಸಪುರ ಕಣಕಿತ್ತಂಡ. ಇತ್ತೆ ಪೂರ ಮಸಾಲ ಪಾಡ್ದು ದೀತಾನು ಬಾಯಿ ಮುಚ್ಚಿದು. ಇತ್ತೆ ಫಸ್ಟ್ ಡೆಂಚ ಮಸಾಲ ಪಾಡ್ದಿನ ಇಂಗೆಲವರ ತೋಜಾನ್ವೆ. ಒಂದುದಲ್ಲ ಬೆಚ್ಚ ಪುಟ್ಟುದುಜಿ ಅಲ್ಲಿ ಜಸ್ಟ್ ಇತ್ತೆ ತೂ ಮಲ್ತಿನಾತೆ. ಇತ್ತೆ ನೆಕ್ ಬಾಯಿ ಮುಚ್ಚಿದು ಯಾನು ಬೆಯ್ಯರೆ ಬಿಡ್ಪೆ. ಇತ್ತೆ ಬಾಯಿಗೆ ತೊಂದುಲ್ಲೆನು ತೂಲೆ ಚೂರು ಹದೋಟು ಬೆಚ್ಚ ಆತನಾತೆ ಗುಜು ಗುಜು ಪನೊಂದುಂಡು ಹದೋಟು. ಒಂದು ಟೈಸನ್ ಕೋರಿ ಮಸ್ತ್ ಪೊರ್ತು ತಾಗುಂಡು ಬೆಯ್ಯರೆಗ್. ನಮ್ಮ ಕುಕ್ಕರ್ಡ್ ತಿಂಡನೆ ಒಂಜಿ ಎಲೆಡ್ಮ ಸಿಟಿ ಬೋಡ ಹಾಪುಂಡು. ಚದಿಪ್ಪನ ದಿಕ್ಕೆಲ್ಡ್ ಬೊಕ್ಕಲ ಜಾಸ್ತಿ ಪೊರ್ತು ತಾಗುಂಡು. ಅಂಡ ಗಡಿ ಗಡಿ ವರ ಒಂಚೂರು ಇಂಚ ಚಮಚ ಪಾಡ್ದು ಮೂತೊಂದು ಇಪ್ಪೊಡು ಆಪುಂಡು. ಅಡಿದಾಲ ಪತ್ತರೆ ಬಲ್ಲಿ ಪಂದ ತೂ ಜಾಸ್ತಿ ಅಂಡ ಬಂಗ ಆಪುಂಡು. ಬಾಯಿ ಮುಚ್ಚಿದು ದೀತಾಡಲ ಗಲ್ಗೆ ಗೊರ ಚೆಕ್ ಮಲ್ತೊಂದು ಇಪ್ಪುಲೆ. ಇತ್ತೆ ಒಂದು ಸರಿ ಬೇಯೊಂದು ಬೈದುಜಿ ಅಂತಂತ ಎಣ್ಣೆ ಬಿಡೊಂದುಂಡು ಆತಿ ಹದೋಟು ಬೇಯೊಂದುಂಡು. ಯಾನ್ ಜಾಸ್ತಿ ನೆಕ್ ನೀರು ಪಾಡ್ದುಜಿ ಅಂಡಲ ನಿಗಲೆ ತುಲೆ ಅರೆಪುಡು ನೀರು ಬಿಡೊಂದು ಇತ್ತಿನ ಗೊತ್ತಾಪುಂಡು. ಇತ್ತೆ ಒಂತೊಂತೆ ಎಣ್ಣೆ ಮಿತ್ತು ಬೂರೊಂದುಂಡು. ಪಂಡ ಬೆಯ್ಯೊಂದು ಬನ್ನಗ ಎಣ್ಣೆ ನೆಟ್ಟು ಮಿತ್ತು ಬೂರುಂಡು. ಚದಿ ಯಾನ್ ಎಣ್ಣೆದಲ್ಲ ನೆಕ್ ಪಾಡ್ದುಜಿ ಪಾಡ್ನುಲ ಇಜ್ಜಿ ಒಂದು ರೆಸಿಪಿಗೆ ಯಾನ್. ಇತ್ತೆ ತುಲೆ ತೋಜಾವ್ಯಾನ್ ಏತು ಬೇಯ್ದುಂಡು ಎಂಚಾತನಂದು ಇತ್ತೆ ಮಸ್ತ್ ಒಂದು ಬೇಯ್ತದ ಎಣ್ಣೆ ಸರಿ ಮಿತ್ತು ಬುಡ್ದುಂಡು ಅದೊಂದು ರೆಡಿಯ ಒಂದು ಬೈದುಂಡು ಇತ್ತೆ ಬೇಯ್ತದ ಇತ್ತೆ ಯಾನು ಕಡೆದೀತಿನ ಕುಡೊಂಜಿ ಸರ್ತಿ ಕಡೆದಿನ ಮಸಾಲನ್ನು ನೆಕ್ ಪಾಡೊಂದುಲ್ಲೆ ನೆಕ್ಕೊಂತೆ ಯಾನು ಖಾರ ಕಮ್ಮಿ ಪಾಡ್ದು ಕಡೆದೀನಿ ಫಸ್ಟ್ಗೆ ಖಾರ ಜಾಸ್ತಿ ಪಾಡ್ದು ಮಸಾಲ ರೆಡಿ ಮಲ್ದಿನ ಒಂತೆ ನೀರ್ಲ ಪಾಡಿಯಾನ ನಿಗಲೆ ಒಂದು ದಪ್ಪ ಗಸಿ ಟೈಪ್ ಬೋಡಂಡ ಒಂತೆ ನೀರು ಪಾಡೊಂದು ಮಿಕ್ಸ್ ಮಲ್ಪಲೆ ಯಾನ್ ಒಂತೆ ಸಾರು ಟೈಪುಡೆ ಮಲ್ತೊಂದುಲ್ಲೆ ಕೋರಿದ ರಸ ಟೈಪುಡು ರೊಟ್ಟಿ ತಿನ್ರೆ ಬುಡಿತಿಲಕ್ಕ ಮತ್ತೆ ಯಾನ್ ಬೇರ್ ಸೊಪ್ಪು ಪಾಡ್ದಿತ್ತಿಚಿ ಒಗ್ಗರಣೆದೆಲ್ಲ ಪಾಡ್ತಿಚಿ ಅಂಚದ ಬೇರ್ ಸೊಪ್ಪು ಪಾಡ್ತಿಚಿ ಇತ್ತೆ ರಡ್ನೇ ಸರ್ತಿದ ಅರೇಪು ಪಾಡಿದ ಬೊಕ್ಕ ಯಾನ್ ನೆಕ್ ಬೇರ್ ಸೊಪ್ಪುಲ ಪಾಡೊಂದುಲ್ಲೆ ನನ್ನ ಮಾತ್ರ ಸರಿ ಕೊದ್ಯರೆ ಬುಡೋಡಾಪುಂಡು నేను ಎಣ್ಣೆ ಪಾಡಂದನೆ ಕೋರಿ ಗಸಿ ಆಡು ಕೋರಿ ರಸ ಆಡು ಇಂಚವರ ಟ್ರೈ ಮಲ್ತು ತೂಲೆ ಬಿಸಲೇಡ್ ಮಲ್ತದ ಮಣ್ಣ ಬಿಸಲೇಡ್ ಐತ ಒಂಜಿ ರುಚಿ ತುಯರಂದ ಅಣ್ಣನಿಗಲೆಗ್ ಕುಡ ಕುಡ ಇಂಚನೆ ಮಲ್ಪುಗ ಬಂದು ಮನಸಾಪುಂಡು ಒಂದೇ ರೆಸಿಪಿ ಮಲ್ತು ತಿನ್ಕ ಬಂದು ಅದೋಟು ಕೊದ್ಯರ ಶುರುವಾಂಡು ಒಂದು ಸರಿ ಕೊದ್ಯೋಡು ಅದ ಮುಟ್ಟ ಒಂದಿನ ಕೊದ್ಯಾಗ ಸರಿಟ್ ದಿಕ್ಕೆಲ್ಡು ಮಲ್ತಿನತ್ತ ರುಚಿಲ ಎಡ್ಡೆ ಇಪ್ಪುಂಡು ಕಮ್ಮೆನೆಲ್ಲ ಎಡ್ಡೆ ಬರ್ಪುಂಡು ಒಂದು ಬಂದ್ ಬಂದ್ ಇಚ್ಚಿ ಸರಿ ಜಾವದೀಪೆ ಅಂಚನೆ ಕೋರಿ ರೊಟ್ಟಿ ದೊಟ್ಟುಗು ರೊಟ್ಟಿ ದೊಟ್ಟು ಬಾರಿ ಶೋಕ್ ಆಪುಂಡು ಬೊಕ ಅಡ್ಡೆ ತಿನ್ರೆಗ್ಲ ಆಪುಂಡು ದೋಸೆ ಇಡ್ಲಿಗ್ ನೀರ್ ದೋಸೆಗ್ ಒಯ್ಕಲ ಯಾನು ಇನಿ ರೊಟ್ಟಿ ದೊಟ್ಟುಗು ಪಾಡೊಂದುಲ್ಲೆ ಕೋರಿದ ರಸ ಅಂಚನೆ ನೀರ್ ದೋಸೆ ದೊಟ್ಟುಗುಲ ಕಾಂಡೆದ ನೀರ್ ದೋಸೆಲೆ ಒರಿದಿತ್ತುಂಡು I ತೊಟ್ಟುಲ ತಿಂಡ್ರೆ ಬಾರಿ ಒಂಜಿ ರುಚಿ ಆಂಡ್ ಇತ್ತೆ ತುಲೆನ್ನ ಕೋರಿ ಗಸಿ ರೆಡಿ ಆಂಡ್ ಎಂಚಾತುನ್ ತುಪ್ಪ ಗುಳು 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 ಕೊದ್ಯೊಂದುಲ ಉಂಡು ಬೆಚ್ಚ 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 ಕಮ್ಮೆನೆ ಬಾರಿ ಶೋಕ್ ಬರೊಂದುಂಡು ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರೊಂದುಂಡು ಅಂಚ ಅದು ರುಚಿಲ ಇಪ್ಪು ನಿಕುಲ ಇಂಚ ವರ ಟ್ರೈ ಮಲ್ತುಲೆ ಅಂಚ ಎನ್ನ ಒಂದು ರೆಸಿಪಿ ನಿಗಲೆ ಇಷ್ಟ ಆದಿಪ್ಪು ಇಷ್ಟ ಆತಂದ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.